ಮಾತೆರೆಗಳು ಸರ್ ಪರಮಾತ್ಮನ ಸೃಷ್ಟಿದ 84 ಲಕ್ಷ ಜೀವರಾಶಿಗಳು ಮನುಷ್ಯನ ಜನ್ಮ ಬಾರಿ ಶ್ರೇಷ್ಠ ಅಂತ ಬರ್ತಾರೆ. ಮನುಷ್ಯನ ಜನ್ಮದಾಯಕ ಶ್ರೇಷ್ಠ ಬಣ್ಣ ಮನುಷ್ಯಗೆ ಸಂಸ್ಕಾರಗಳನ್ನು ಕೊರ್ಪಾಗೆ ವಿಶೇಷವಾದ ಮೂಜಿ ಸಂಗತಿ ತಿಂಪಿನ ತೆನಸು ವನಸು ಮಲ್ಪನಂಚಿತನ ಜಪ್ಪುನಂಚಿತನ ನಿದ್ರೆ ಅಂಚಿನ ಸಂಸಾರ ಈ ಮೂಜಿ ಸಂಗತಿದ ಬಗ್ಗೆ ವಿಶೇಷವಾದ ನರಮಾನಿ ಗೇನ ಕೊರದೈತ ಬಗ್ಗೆ ವಿಶೇಷವಾದ ಜಾತಿ ಮಲ್ಪೆ ಅಂಚಿನ ನರಮಾನ್ಯಾಗ ಆ ದೇವರು 120 ವರ್ಷದ ಪೂರ್ಣ ಔಷಧ ಕೊಡ್ತೀರಿ ಅಂತ ತಿಳಿದಿನಕುಲ್ ಅನ್ಪೇರು ನೀನು 120 ವರ್ಷ ಬದುಕಿನಕುಲ್ ಭಾರಿ ಕಮ್ಮಿ ಅಂಡ 100 ವರ್ಷ ಕೈತಲ್ ಮುಟ್ಟ ಬದುಕದು ಆರೋಗ್ಯನ ಹೊರ್ತದ ಬದುಕಿನಕಲಿನಿ ನಮ್ಮ ನಡುಟಿಗೆ ಎದವಿರಲಿರು ಅಂಚಿತಿನ 100 ವರ್ಷ ಕೈತಲ್ ಬದುಕದಿನ ಕಾರಣ ಬದುಕದ ನಡೆ ಹೆಂಚಿನ ಅಕಲ ಬದುಕದ ಆ ಆರೋಗ್ಯದ ಗುಟ್ಟುದಾದ ಒಂದಿನ ಪೂರ ನಿಖಲಿಗೆ ತೆರಿಪವನ ಹಂಚಿತಿನ ನಮ್ಮ ಟಿವಿದ ಒಂದು ಎಲ್ಲಿಯ ಪ್ರಯತ್ನನೇ 100 ಕೈತಲ್ಲ ಜವನೇರು ಇನಿ ಅಂಚಿತಿನ 100 ಕೈತಲ್ದ ಜವನೇರ ನಾಡೊಂದು ಬೈದಿನ ಒಂದು ವಿಶೇಷವಾದ ಜಾಗ ಶಿಬರೂರು ಅರ್ನ ಬಗೆಟ್ ಪನ್ಕೊಂಡಾಂಡ ಒಂಜಾತು ಸಂಗತಿ ನೋಡ್ಬಂದ್ರೆ ನಿಖಲಿಗೆ ಮಾತ್ರೆ ಗೊತ್ತಿಲ್ಲ ಇಂಚಪ್ಪ ಕಟ್ಟಿಲ್ದ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವ ಪರ್ಯಾವ ನಾಗಮಂಡಲೋತ್ಸವ ಪರ್ಯಾವ ಕೋಟಿ ಜಪ ಯಜ್ಞ ಪರ್ಯಾವ ಅಂಜನೆ ಸಹಸ್ರ ಚಂಡಿಕಾಯಾಗ ಇಡೀ ವಿಶ್ವಡು ಸುದ್ದಿ ಮಲ್ದಿನ ಅಂಚಿತ್ತಿನ ಒಂಜಿ ಮಮಲ್ಲ ಪುಣ್ಯದ ಒಂಜಿ ಕಾರ್ಯ ಅಂಚಿತ್ತಿನ ಪುಣ್ಯ ಕಾರ್ಯದ ಒಂಜಿ ಮುತಾಲಿಕೆಯನ್ನು ವಹಿಸೋ ನಿನಾರಿಯರು ಬಂಡ ಶಿಬರೂರ್ದ ತಂತ್ರಿಗಳು ಶಿಬರೂರ್ದ ವೇದವ್ಯಾಸ ತಂತ್ರಿಗಳು ಪವಿತ್ರವೇನ ಯೋಗ ಭಾಗ್ಯಾರಿಗದು ಒದಗದ ಈ ಸಂಗತಿನ ಮುಲ್ಪದಯ ಬಂದಿಲ್ಲ ಬಂಡ ಇನ್ನೇ ಮನ್ 100 ಕೈತಲ್ಲ ಜವನೇರು ಪಂಚಿನಂಚಿತ್ತಿನ ಎಗ್ಗೆಡು ಉಪ್ಪುನಾರು ಅರೇಗ ಜನ್ಮ ಕೊಡ್ತಿನಂಚಿತ್ತಿನ ಒಂಜಿ ಪವಿತ್ರವೈನ ಒಂಜಿ ಕೃತಾರ್ಥರೈನಂಚಿತ್ತಿನ ಒಂಜಿ ಜೀವ ಅವು ಕಸ್ತೂರಿ ಅಮ್ಮ ನಮ್ಮೊಟ್ಟುಗುಲೇರು ಗೌರವಪೂರ್ವಕ ತುಂಬದ ಕಲ್ನ ಈ ಪುಟ್ಟುದಿನ ದಿನ ಗಲ್ಲಿಗೆ ಐತವಗೆ ಹೆಚ್ಚನಂಕ ಆಧಾರ ದಿಪ್ಪಜಿ ಬರಿದೀಪ್ನಂಚಿತ್ತಿನ ಕ್ರಮ ಇತ್ತದ ಕಲೆಗೆ ತುಂಬ ಮಲ್ತೊಂತಜೇರಿ ಅಂಡ ಆರ್ನ ಇಲ್ಲಲ್ದ ಕುಲ್ಪನ್ ಲೆಕ್ಕೊಡು 87 ವರ್ಷ ಅಂಡಿಗೆ ಇನಿಕ್ಲ ಆರ್ನ ಮಾತೆ ಕೆಲಸಲೇ ನಾರು ಮಲ್ತೊಂದುಲ್ಲೇರಿ ಏರೆಗ್ಲ ಆರು ಒಂದೊಂದೇ ಹತ್ತಂದ ಅಂಡ ಎರೆಲ್ಲ ಕಾಪಂದ ಆರ ಮಾತೆ ಕೆಲಸಲೇ ಬಾರಿ ಪುರ್ಲುಡೆ ಮಲ್ತೊಂದುಲ್ಲೇರಿ ಬದುಕದ ಜೀವನೋತ್ಸಾಹ ಅಂತ ಪನ್ಪ ಅದನ್ನ ಅರಡ ತೂದು ಕಲ್ಪಲಿ ಆದಾದ ಇನ್ನೊಂದು ಅರ್ನ ಬದುಕದ ನಡೆದಾದ ತಿಂಪಿನ ತೆನಸ್ದಾದ ಉಂಪಿನ ವನಸದಾದ ಮಲ್ಪನ ಕೆಲಸದಾದ ಉಂದೆಂ ಪೂರ ಅರಡನಿಕೆ ನನಗೆ ಅಮ್ಮ ಇರ 100 ವರ್ಷ ಕೈತಲ ಒಂದು ಬರ್ತೇನೆ ಬಣ್ಣ 7 ವರ್ಷ ಇನ್ನ ಆರೋಗ್ಯದ ಗುಟ್ಟುದಾದೆ ಶುರು 87 ವರ್ಷ ಅಡಿಗೆ ಆರೋಗ್ಯ ಎಡ್ಡು 4 ಗಂಟೆಗೆ 3 ಗಂಟೆಗೆ ಶಾಲೆ ಹೋಗ್ಬಿಡತ್ತೆ ಮನಸ್ಸ ಹೋಗ್ತಾ ಬೆಯ್ಯ ಹೋಗ್ತಾ ಅದು ಕೆಲಸ ಅಟಿಲ್ದ ಕೆಲಸನೇ ಹಾಕೊಂಡು ಅಟಿಲ್ದ ಕೆತ್ತ ಗಂಜಿ ಪೂರೆಲ್ಲ ಓಡತ್ತೆ ಬೆನ್ನಿ ಬರತ್ತನೆ ಪಗ ಬೆನ್ನಿಲ್ಲ ಐತನೆ ಬೆನ್ನಿಲ್ಲ ಐತನೆ ಐದ ಕೆಲಸ ಎಲ್ಲ ಮಲ್ತದೆ ಆಕಲೆಗೆ ಕೆಲಸ ಆಕಲೆಗೆ ಅಟಿಲ್ ಮಲ್ತದ ಬಲಸದ ಅಣ್ಣ ಬಾರಿ ಮಲ್ಲ ಕೆಲಸ ಪೂರ ಮಲ್ತ ಅಂತಾರೆ ಒಂದಿತ್ತು ದಿಮ್ಮದ ಕಾಲದ ತೈತದ ಅಂಜನೆ ತಿನ್ಪಿನ ತೆನಸಲ ತಿತ್ತದ ಜೋಕುಲು ತಿನ್ಪಿನ ತೆನಸೇ ಬೇತ ನಿಕಲ್ನ ಕಾಲೋಡ ತಿನ್ ಬೇತನೆ ನೆಂಚಿನ ಬಾಪುರ ಮಲ್ತ ಅಂತಾರೆ ಅಂತೆ ಬ್ಯಾಂಕಲ್ಲ ಎಂಕ್ಲೆ ಮಡಿ ಬೈಲಂಡತ್ತೆ ಎತ್ತೊತ್ತುಗಳ ಬೇನೆ ಮತ್ತೊಂದು ಕುಳ್ಳು ಜತ ದೈತ ಕೆಲಸ ಕಾಡೆ ಗಂಜುನು ಅಂತಾರ ಗಂಜಿ ಎಲ್ಲ ಉಂಪಿದೆ ಮಧ್ಯಾಹ್ನ ಮಾತ್ರ ಕಾಂಡೆ ಕಾಂಡೆ ಬಗ್ಗೆ ಚಾ ಅಂಚೆ ಮತ್ತೆ ಮುಸುರೆ ತೋತುಗಳ ತಿಂಪಿದೆ ಮತ್ತೆ ಜೋಕುಲು ಐತಿರಿ ಈಗ ಕಲೇಪುರ ಶಾಲೆ ಕಡ ಪುಟ್ಟ ಆ ಪುರ್ತುಡು ಪುರ ಅವು ಶಾಲೆ ಒಣಸು ಬುತ್ತಿ ಪಾಡ್ದು ಕೊಡ್ಪ ಇದೇ ಪೂರ ಕೈದು ಮಾಡ್ತದೆ ಬಂಡಾಕ ಮುಸುರೆ ಪೂರ ಒಡ್ಮ ಮುಟ್ಟುಂಡದೆ ಆ ಪೂಜೆ ತೆಂಕ್ಳಿಗೆ ಆಯ್ತು ಉಂಟಾದೆ ಅವು ಗೊತ್ತು ಮಾತ ಅಪ್ಪನ ಪೂರ ದೇಕದ ಮಲ್ತು ಕೊಡ್ತಾ ಅಂಕಲ ಇನ್ ಮಾತ ಜೀವನ ಜಪ್ಪುನು ಬೇಗ ಜಪ್ಪುನೇ ಅದು ತಡದು ಜೊತೆ ಅಂತ ಈಗಪ್ಪ ಬೇಗ ಜಾವ ಎಂಕಲ ಮಾಮೂಲು ಜಪ್ಪುನೇ ಇಟ್ಟೆ ಎಂಕಲು ಉಪ್ಪುನಿ ಹಾಕಿ ಕಡಲ ಇರಕ್ಕೆ ಬೇತದಲ್ಲ ಇಂಚದಲ್ಲ ಸೀಕ್ ಬೈದಿನ ಅಂಚದಲ್ಲ ಗೊತ್ತನೆ ಸೀಕದ ಮತ್ತೆ ಉಪ್ಪಡವು ಪಣರೆ ಜಿಲ್ಲ ಅದು ಸೀಕದಲ್ಲ ಬಂದಾಗ ಡಾಕ್ಟ್ನ ಮರ್ದ ನಂತರ ಇಲ್ಲಡೆ ಬರ ಮರ್ದ ಖುಷಿ ಅಂಡಾಯ್ತು ಒಟ್ಲಾಸೆ ಆಪುಂಡಾತೆ ಅತ ಆರೋಗ್ಯ ನೆಂಚ ಹೊರ್ತು ಅಂತಾರಂದು ಪರವಂತಾರ ನಂದು ಕಾಪಾತ ಕಾಪಿ ಆತ ಕಸಾಯಿಪುರ ಕಸಾಯಿ ಮತ್ತೆ ಡಾಕ್ಟರ್ನ ಬರ್ಕೊಂಡತೆ ಮಾಡ್ತದೆ ಟಾನಿಕ್ ಆವು
ಮೊದಲೇ ನಮ್ಮ ಕಸ್ತೂರಿ ಅಮ್ಮನ ಪಾತೆರನ್ನು ಕೆಂಡ ಪ್ರಾಯ 87 ವರ್ಷ ನಡೆದ ಹತ್ರ ಹೆಚ್ಚಾರಿಗೆ ಪಾತೆರ ಸಾಧ್ಯಾಜಿ ಅವ್ರನ್ನ ಬದುಕಿ ಎಂಚ ಎತ್ತನು ಇನ್ನಿಕ್ಲ ಆರೋಗ್ಯ ದಾಯಗಾತ್ರ ಇಂಚ ಈತ ಪುರುಡು ಒರಿದನು ಒಂದೇನು ಪೂರ 6 ಜನ್ಮ ಕೊಡ್ತೀನಿ ಅಂಚಿತ್ತಿನ ಶಿಬರೂರು ವೇದವ್ಯಾಸ ತಂತ್ರಿರು ಪಂಡ್ರಲ್ಲರು ಎಕಡೆ ಪಲ್ಲೆಕನೆ ಮರಡಿ ನಾಡ್ತೀನಿ ಅಂಚಿತ್ತಿನ ಕಟೀಲ್ದ ಆ ಮಮಲ್ಲ ಒಂಜಿ ಕಾರ್ಯದ ದಂಡ ಅಷ್ಟಬಂಧ ಬ್ರಹ್ಮಕಲಶ ಅಂಚನೆ ನಾಗಮಂಡಲ ಒಂದೇ ಪೂರ ಮುತಾಲಿಕೆನ ವಹಿಸಿನಾರು ತಂತ್ರಿಲಾದಿತ್ತಿನಾರು ನಮ್ಮ ಶಿಬರೂರ್ದ ವೇದವ್ಯಾಸ ತಂತ್ರಿಗಳು ಅರೆಲ್ಲ ನಿಕಲ ಮಾತೇನ ಪರವಾದ ಗೌರವಡು ಎದುಕೊನೊಂದು ತಂತ್ರಿಲೆ ಈರೇಪ ನೋಡು ಇರ್ನ ಎದುರು ಪಾತಿರ್ಲೆಕ್ಕಲ್ಲ ಹೆಜ್ಜಿ ಆರ್ನ ಬದುಕಿ ಎಂಚ ಒಂಜಿ ಆಹಾರ ವಿಹಾರಡು ಮಾತ ಉಪ್ಪುಣ ಒಂದು ಪಂಪಿನೇಕ ಆಕಲೆ ನಿದರ್ಶನ ಎಂಗಲ ಅಮ್ಮೇರ ಅವಳು ಅಮ್ಮ ಅವಳು ಆಕಲ್ನ ಸ್ಟ್ರಿಕ್ಟ್ ಆಹಾರ ದಯಮಣ್ಣಂದ ಆಕಲೆಗೆ ಯಾವನ್ನು ತೋಜುಣ್ಣೆ ಈರು ಹೂ ನಮುಂದ ಒತ್ತಾಯ ಮಲ್ತನಂದಾಂಡಲ ಆಹಾರ ಬೊರ್ಚೆ ಆಕಲ್ನ ಪುರ್ತುಂಡು ಆ ಪುರ್ತುಡು ವರ ಆಹಾರ ದೇತೊಂಡು ಮುಗಿಂಡು ಬೊರ್ಚಿ ಬಣ್ಣಂದಾಂಡ ಬೊರ್ಚೆ ಏತಿ ಇಷ್ಟದ ವಸ್ತುನ್ನ ಅవి ನನ್ನ ಚೂರು ನಕ್ಕ ತಿಂಬೇರು ಹೊರತಾದು ರಡ್ಡು ಬಿರೆಲ್ಲ ತಿಂಬೇರು ಹೊರತಾದು ಐನು ಬಿರೆಲ್ಲ ಒಟ್ಟು ತಿನ್ಪಿನ ಕ್ರಮ ಇಜ್ಜೆ ಎದ್ದಾರ ಆಹಾರ ಬಣ್ಪಿನ ಭಾರಿ ಕ್ರಮತ ಆಹಾರದಾವು ಇರುವೆರ್ಲಾವು ಅಮ್ಮೇರ ಅವಡೆ ಅಮ್ಮ ಅವಡೆ ಅಂಚೆ ಎದ್ದಾವ್ರ ಆರೆಗೆ ಇನಿಮುಟ 87 ವರ್ಷ ಆನಂದ ಅಂಡಲ ಒವೇ ರೀತಿ ಆಂಜಿತನ ಕಸ ಕಾಯಿಲೆ ಪಣಿಪಿನ ಜೇಜ್ ಮೊರಾಂಜಿನ ಎಂಗುಲು ಆರೆ ಒಂಚೂರು ತೀರಂದ ಬೂರಿಯರು ಪಂದು ಕಡೆಯಲ್ಲ ಹಾಸ್ಪಿಟಲ್ ಲೆತಂಪೋನಗ ಡಾಕ್ಟ್ರ್ ಒಂಜಿ 10 ಇರುವ ಚೆಕಪ್ ಬರೆದು ಕೊರಿ 10 ಇರುವ ಚೆಕಪ್ ಒಂಜಿ ಎಟ್ಲ ಮಿಸ್ಟೇಕ್ ಅಂಚಿತ್ನ ಒಂಜಿ ಆರೋಗ್ಯದ ಒಂಜಿ ಯಾರನ್ನ ತೂದು ಡಾಕ್ಟ್ರಿಗೆ ಆಶ್ಚರ್ಯ ಎಲ್ಲ ಲೈಫ್ ಉಡು ಒಂದು ತುರುವುದು ಉಪ್ಪಿನಿ ಅಂದೆ ದೇವಣ್ಣಂದ ಅಣ್ಣ ಹೂ ಅಂಡಲ ಒಂಜತ್ರ BP ಶುಗರ್ ಎಂಚಿನ ಅಂಡಲ ಒಂಜಿ ಉಂಡೆ ಅವು ಇಜ್ಜಂದ ಉಪ್ಪು ಆಯ್ತು ಒಂಜಿ ಇರುವ ಟೆಸ್ಟ್ ಇಡ್ಲ ಒಂಜಿ ಕಂಪ್ಲೇಂಟ್ ಅಜ್ಜಿ ಈರ್ ಮೇರೆ ಲೆತಂಬೋಲಿ ಅಂಕುಲ ದಾಲ ಕೆಲಸ ಅಜ್ಜಿ ಪಂಪಿನ ಪಾತೆರನ್ನು ಆಗದ ಡಾಕ್ಟ್ರೇ ಪಂಡೆ ಐದು ಮಗ ಮೂಲ ಬರ್ಪುಡ್ನೆಲೆತ್ತ ಆರನ ಕೆಲಸನ ಆರೇ ಮಲ್ಪುವೇರಿ ಒಕ್ಕ ಬೇತ ಏರ್ನ ಆಗ್ಲ ಸಹಾಯನ ಆರು ಬಯಸಿದ್ದೆ ಅಂಚ ಒಲ ಒಂಚೂರು ಪಗೆಲ್ದು ಜಪ್ಪುಣು ಒಂದೇ ಇಜ್ಜಿ ಅವು ಇನಿಗಿಲ್ಲ ಈ ಒಂಜಿ 27 ವರ್ಷ ಎಂಕುಲಾಂಡಲ ಪೊಕ್ಕಡೆ ಜಪ್ಪುಣು ಉಂಟು ಆ ರೀತಿಡೆ ಆರೆ ಅವು ಜಪ್ಪುಣ ಎಂದಿ ಕಾಂಡೆ ಆರೆ ಮಾಮೂಲಾದ 5 ಗಂಟೆಗೆ ಎಚ್ಚರ ಆಪುಂಡಿ ಎಚ್ಚರ ಅಂತಾನೆ ಎಂಕುಲೆ ಪೊಕ್ಕಡೆ ಪಿದಾಯ ಬೋರ ಬಿಡು ಪೂಜೆ ಆತ ಹೊರತಾದ ಇಜ್ಜನ ಬೋಲನ್ನ ಪೋತು ಬೂರಿ ಎರಡಾನ್ ಐಗೋಸ್ಕರ ಆರೆ ರಾತ್ರಿ ಒಂಜಿ 7 ಗಂಟೆ ಇರುವಾಗ ಜಪ್ಪುವೇರ ಐರ್ಬಕ್ಕ ಆಗೆ ಒಂದ ಅಂಚ ದುಂಬುಡ್ಲ ಭಾರಿ ಕೆಲಸ ಮಲ್ದಿನಾರ ಕೇಂದೆ ಅದೇ ಭಾರಿ ಒಂಜಿ ಮೂಲು ಅಮ್ಮೇರನ ಕಾಲುಡು ಎಂಗಲ ಪುರೋಹಿತ ಕಲ್ಪಿಂಜಿತನ ಜೋಕುಲು ಸುಮಾರು ಹೈಗ್ರೀವ ತಂತ್ರುಲ್ನ ಶಿಷ್ಯರಾದ ಇನಿಗೆ ಏತೋದಿಕ್ಕಡು ಮೇರೆ ಒಂದಲ ಒಲ್ಲೇರಿ ಅಂಚಿತ್ತನ ಶಿಷ್ಯರ್ನಾಗ್ಲು ಒಂಜಿ 10-25 ಜೋಕುಲು ಎಪ್ಪಲ್ಲ ಮೂಲು ಇತ್ತೇರಿ ಆಗಲೇ ವ್ಯವಸ್ಥೆದಾಲಜ್ಜಿ ಆಗ್ಲಿಗೆ ಒಣದು ಮಲ್ಪುಣು ಅಮ್ಮೇರು ಪಾಠ ಬಂಬೇರಿ ಆರೆಟ್ಟಿಗೂ ಓಲನ ಪೂಜೆ ಪುರಸ್ಕಾರ ಪುರೋಹಿತ ಇತ್ತೆ ನಡಿಗೆ ಪೋಪಿನಿ ಆತೆ ಅಂಡ ಎಂಕಲ್ನ ಪೂಜೆದ ಕ್ರಮ ಬಣ್ಣಂದ ಅಂಡ ಒಂದೊಂದಿನ ಎಂಕಲು 4 ಗಂಟೆಗೆಲ್ಲ ರೆಡಿ ಪೋಡು ಹಾಕೊಂಡು ಒಂದೊಂದಿನ ರಾತ್ರಿ ಎಲ್ಲ ನಿದ್ರೆ ರೆಡಿ ಪೋಡು ಇಂಚಿತ್ತನ ಒಂಜಿ ಜೀವನದ ಕ್ರಮ ಅಂಡ ಐಕ ಮಾತೆಗಳ ಒಗ್ಗುದು ಆ ಕಾಂಡ ಪಿದಾಣ್ಣಾಗ ಆಕಲೆಗೆ ಒಂಜಿ ಬಾಜಿಲು ಒಂಜಿ ತಿಂಡಿ ಇಂಚಿತ್ತನೇನು ಕೊರ್ಪಿ ಏದು ಬೇಗ ಪೋರ ಇತ್ತನಂದ ಅಂಡಲ ಆಕಲೇನು ಬಜಿ ಬಂಜಿ ಕಡಪುಡು ಒಂದಿತ್ತಿನ ಒಂಜಿ ಮನಸ್ಸೇ ನಮ್ಮ ಮುಲ್ಪ ಅರ್ಥ ಮಲ್ತ ನೋಡಿ ಇತ್ತಂಡ ಗ್ಯಾಸ್ ಉಂಡು ಅತಂದ ಕರೆಂಟ್ ಮಲ್ಪರೆ ಆಗುಂಡು ಅಪಗ ಆ ಕಾಲೋಡು ಒಂದು ಕಣಕ ಸಮೇತ ಕಷ್ಟ
ದಾಬಣ್ಣಂದ ಅಂಡ ಪ್ರತಿ ಒಂಜಿ ವಸ್ತುಲ ದುಬಾರಿ ಅಪನ ಇತದಾತೆ ಇತ್ತಾಂಡ ಎಂಗಲ್ಲ ಕಣಕಲು ಪೂರ ದರ್ಪಾದೀಪ ಒಂಜಿ ಎಪ್ಪುಂಡು ಕಣಕಲ ಅಪ್ಪುಂಡು ದುಂಬು ಕಣಕಲ ಕಷ್ಟನೆ ಅಂಚಿತ್ತಿನ ಒಂಜಿ ಆ ಕಾಲಘಟ್ಟೋಡು ಆರ ಈ ಕಡ್ಡಿ ಗಿಡ್ಡಿನ ಪೂರ ಪೂರ ಬೆಜಕಲದಲ್ಕ ಮಡಲ ಗಿಡಲ ಪೂರ ಒಟ್ಟು ಮಲ್ತೊಂದು ಅವೇನು ಆ ಪೊರ್ತುಡು ಪತ್ತಾದು ಆ ಒಂಜಿ ತಿಂಡಿ ಗಿಂಡಿ ಮಲ್ಪುಣು ಎಂಕುಲು ಗಂಜಿ ಉಂಡು ಒಣಸು ಮಲ್ಪುಣಜಿ ದೇವರ ಪೂಜೆ ಪೋನಗ ಆಯ್ತಾ ಎಂಕುಲು ದಾದಂಡಲ ಈ ಸಜ್ಜಿಗೆದ ಗೋಧಿದ ಮೈದಾದ ದಾದಂಡಲ ದೋಸೆನ ಇಂಚಿನ ರವೆ ಉಪ್ಪಿಟ್ಟ ಇಂಚಿನ ತಿಂದು ಪೋಪಿ ಮಧ್ಯಾಹ್ನನೇ ಒಣಸು ಐಕೋಸ್ಕರ ಅದು ಅಂಚಿತ್ರನೇ ಅಲ್ಲಿ ಮಲ್ಪೊಡು ದಾರಂತ ಅಂಡ ಐಕ್ ಬಡಿ ತಿಂಚಿತ್ರ ಆ ಕಣಕ ಗಿಣಕಡೆ ಪೂರ ಆರು ಮಲ್ಪ ಅವೆನ್ನ ಏತು ಜೋಕುಲು ಇತ್ತನಂದ ಅಂಡಲ್ಲ ಬಾರಿ ತಾಳ್ಮೇಲೆ ಆ ಜೋಕುಲೆ ಬೋಡಿತ್ತನ ಅದು ಬಾರ್ದು ಬಾಜಲು ಕೊರ್ದು ಅವಲ ಬಾಜಲಿಗೆ ಪೇರ್ಲ ಅಂಚೇನೆ ಅಪನ ಫ್ರಿಜ್ಜಿಗೆ ಇಜ್ಜಿ ಪೆತ್ತ ಬೊರಿದು ಮಲ್ಪೋಡು ಅವೇನೆ ಪೆತ್ತ ಕಾಂಡ ಬೊರಿದು ಆ ಬೋಡ ಇಂಜಿತ್ತ ರೀತಿಯ ಆ ಜೋಕುಲೆ ತಾಂಗಿದ್ದಿನ ಇನ್ನೀಗಲ ಆ ಜೋಕುಲು ನೆನಪೇರು ಅವೇನು ಅಂಚ ಒಂಜಿ ತ್ಯಾಗ ಮಲ್ತದೆ ಆ ಜೋಕುಲೆಂದ ಅಂಗುಣ ಇನಿಗೆಲ್ಲ ಅವು ಮಂಡೇಡು ಯಾರೇ ಜೋಕುಲು ಜೋಕುಲು ಒಂದು ಬಂದೆ ಪಂಪಿನ ಆ ಜೋಕುಲೇನೆ ಹೊರದ ಅದೇ ನಮ್ಮಲ್ಕ ಈ ಜೋಗ ಒಂದಾತ ಬೊಕ್ಕ ಜೀವನೋಡು ಆರು ಒಂಜಿ ರೀತಿಡು ದಾದ ಬಣ್ಣಂದ ಅಂಡ ಈ ಎಂಗಲ್ನ ಸಾಗೋಲಿ ಪೂರ ಎಂಗ್ಲ ಕೆಲ್ದಾಗಲು ಪೂರ ಬುಡು ಕೊಡ್ತೇನೆ ಆ ಒಂದು ಬಣ್ಣ ಏರ್ನ ಭೂಸುಧಾರಣೆ ಮಣ್ಣಗ ನಮ್ಮ ಜಾಗನ ಏರ್ಲ ವಲಯ ಬರ್ದಿದ್ದೀರಿ ನಂಗೆ ಕೊಡ್ತು ಬಿಡ್ತೇನೆ ನಾನೈತ ಭೂಸುಧಾರಣೆ ಮಸೂದೆ ಮಾಡ್ತೇನೆ ನಿಗುಲೆ ಧಾರಣ ಮಲ್ತೊಂಡೆ ಅಂಚ ಅವೇನು ಮೇರಿ ಎರುಗಡದು ಕೆಲಸ ಆಗ್ತದೆ ಒಂದು ಅವನ ಮಲ್ತದೇರ ಬಣ್ಣಂದ ಅಂಡ ಎಂಕಲೆಗೆ ಊಹೆ ಖಂಡಿತ ಖಂಡಿತ ಎಂಗ್ಲೆ ಇದೆ ಇದ ಉಂಡು ಕಂಡ ಉಂಡು ಸಾಗುಲು ಮಲ್ಪರ ಒಂದು ಇಜ್ಜಿ ಎಂಗ್ಲೆ ಖಂಡಿತ ಪೂರ ವ್ಯವಸ್ಥೆ ಬರ್ಚೀನಿ ಇದ ಮಿಷನ್ ಉಂಡು ಪರ ಒಂದುಂಡು ಟಿಲ್ಲರ್ ಟ್ರ್ಯಾಕ್ಟರ್ ಕೊಯ್ಪಿನ ಪೂರ ಪೂರ ಉಂಡು ಇತ್ತನಂದ ಅಂಡಲ ಎಂಗ್ಲೆರ್ದು ಕೋಡಿ ಮುಟ್ಟೊಂದು ಇಜ್ಜಿ ಅಂಚಿತ್ತಿನ ಆರು ಪುಂಜ ಒರ್ತಿ ಆಯ್ತೆ ಅಮ್ಮೇರು ದಾಲಜ್ ಆರು ಋಷಿಗಳ ನಾಲ್ಕ ಆರೆ ಪಾಠ ಬಂಬೇರೆ ಜಪ ಮಲ್ಪೇರೆ ಪೂಜೆ ಮಲ್ಪೇರೆ ಒಲ ಪುರೋಹಿತ ಹೋಗ್ಬೋದು ಬರ್ಪೇರೆ ಅವು ಬಿಡ್ದು ಏರ್ನ ಸಾಗೋಳಿಗೆ ಒಂಜಿ ಪೈಸದ ಮಂಡೆ ಪಾಡ್ರೆ ಆ ಒಂದರ ತೆಜೆ ಆರ್ಮ ಪಾಡ್ದಿನ ಅವೇನು ಪೂರ ನಡಪುಡ್ದಿನ ಎತ್ತನ ಒಂಜಿ ತಾಕದ ಎತ್ತನಂದ ಅಣ್ಣ ಮೇರೆ ಹೊಲ ಇರ್ಗೊಂಡು ಒಂಜಿ ಪುಂಜಾವ ಅಂದ ಅಂಡಲ ಅಂಚಿತ್ತನೇನು ಮಲ್ದೇರ್ ಬಣ್ಣಗ ಎಂಕ್ರೆಗೆ ಆಶ್ಚರ್ಯ ಖಂಡಿತ ಖಂಡಿತ ಏತೋ ಸತ್ತಿ ಏತೋ ಗೆಸ್ಟುಲು ಮಧ್ಯರಾತ್ರಿ ಬರೊಂದಿತ್ತೇರು ಅಪನಗ ಎಂಗ್ಲೆ ಮಾರ್ಗಜ್ಜಿ ತಾಲಜ್ಜಿ ನಡತೊಂದೇ ಬರುಡು ಇದ ಕಟೀಲಿಂದ ಬರ್ಪಿರಿಂದ ಅಂಡಲ ಎಂಗ್ಲೆ ಎಂಜಿ 3 ಕಿಲೋಮೀಟರ್ 4 ಕಿಲೋಮೀಟರ್ ಅದೇ ಬತ್ತಿನ ಹಾಕಲು ಇಡೀ ನಡತೊಂದೇ ಬರೊಂದಿತ್ತೆ ಬತ್ತನಿಂದ ಅಂಡ ರಾತ್ರಿ 11 ಗಂಟೆ ರಾತ್ರಿ ಬರಡು ಐದು ಬೊಕ್ಕಲ ಆಕುಲಗೆ ಅವನ ತಿಂಡಿ ತೀರ ದಾಲಾದು ಪೂಜೆ ಅಪನಗ ರಾತ್ರಿ ಉಪ್ಪು ಬೇಯ್ಪಾದು ಆಗ್ಲೇ ಬೋಡಿ ತಿಂಜಿತನ ಕೈಪು ಗೀಪು ಪೂರ ರಾತ್ರೋರಾತ್ರಿ ಮಲ್ತದೆ ಇದ ಏರಿ ಅಕಡೆ ಬಣ್ಣಲ್ಗೆ ಗ್ಯಾಸ್ ಗೀಸ್ ಸ್ಟವ್ ಕಾಲೇಜ್ ಅಪ್ಪನಾಗ ದಿಕ್ಕೆಲ್ದೇ ಅನ್ ಬೇಯ್ಪಾದು ಮಲ್ಪಾದು ಆಕಳೆಗೆ ಮಲ್ಪ ಉಪಚಾರ ಮಲ್ತದೆ ಅತಿಥಿ ಅಭ್ಯಾಗತೆರ್ನ ಒಂಜಿ ಕ್ರಮ ಅವು ಆರ್ರಾಗೆ ಎಂಕ್ಲೆಗೆ ಮಂಡೆ ಬೆಚ್ಚ ಒಂದಿತ್ತಂಡು ಒಂದು ಎಂಕ್ಲರ್ದು ಪೂರ ಕೋಡಿ ಮುಟ್ಟುಜಿ ಈ ಮಧ್ಯರಾತ್ರಿ ಬರ್ಬಿನ ಅಂತ ಇದ ಎಂಗೆಲ್ಲ ಜಾತ್ರೆ ಪುಣ್ಯ ತಿಬಾರ ಜಾತ್ರೆ ತಿಬಾರ ಜಾತ್ರಾನಾಗ ತಿಬರಾಯನ ಅವೇನು ಅಪನಗೆಲ್ಲ ಅಂಚೆರೆ ಮೂಲ ಈ ತುಳು ಜನಕ್ಲೆ ಪೂರ ಒಂದು ದೇವಸ್ಥಾನಡು ಒಣಸು ಪೂರ ಪೂರ ಉಂಡು ಅಪನ ನಮ್ಮ ಬೆರನೇರೆಗೆ ಪೂರ ಆಕಳು ಪೂರ ಹಿಡೆಗೆ ಬರ್ಪಿ ಒಂದು ಬಾಜಲ್ಲಿ ಬರ್ದು ಒಣಸು ಬಲ್ಪುಡ ಪೂರ ಆ ಜನಕ್ಕೂಲು ಹೊರ ರಾತ್ರಿ 1 ಗಂಟೆ ರಾತ್ರಿಗೆ ಬರ್ಪಿನಲ್ಲ ಉಂಡು ಅಪನ ಅಡೆ ಬತ್ತೇರಿ ಇಡೆ ಬತ್ತು ಬೋಡು ಅವು ಮುಲ್ತ ದುಂಬದ ಪದ್ಧತಿ ಅವಂಡ ಮೇರು ಆ 1 ಗಂಟೆ ಲಗದಲ್ಲ ಆಕಳಿಗೆ ಅಪನ ಒಣ ಸಾಂಡಲ ಎಂಗೆಲ್ಲ ಮಲ್ತದ ರೆಡಿ ಇಪ್ಪುಂಡು ಕೆಲವರಿಗೆ ಒಣಸು ಬರ್ಚಿ ಚಾ ಕೊರ್ಲೆ ತಿಂಡಿ ಕೊರ್ಲೆ ಅವೇನು ಎಂಚಿನ ಅಪೇಕ್ಷೆ ಬರ್ತಾರ ಅವೇನು ಕೊರ್ಪಿನ ಒಂಜಿ ಮನಸ್ಸು ಮಲ್ಲ ಮನಸ್ಸು
ಐಟ್ ಬೇಜಾರಜ್ಜಿ ಖುಷಿ ಒರ್ತಿ ಮಲ್ತಂತಾರೆ ಬೇತೆರ್ಲ ಪೊಂಜೋಲು ಮುಲ್ಪತ್ತಾರೆ ಪೊಂಜಾಲು ಒಂಚೂರು ಅಸಿಸ್ಟೆಂಟ್ಗೆ ಬರೋಂದಿತ್ತೆ ರಾತ್ರಿ ಬರತಾದ ಅವು ಏತೆ ಪೊಂಜಾಲು ಬತ್ತೆರಡಲ್ಲ ಹಾಕು ರಾತ್ರಿಗೆ ಲಕ್ಕುಜಿ ಆರ್ನ ಕೆಲಸ ಆರೇ ಮಲ್ಪಡು ಅವು ಅಂಚ ಪಗೆಲಿಗೆ ದಾಲನ್ನ ಹೆಲ್ಪಿಂಗ್ ಬರೋಂದಿತ್ತೇನೆ ಅಟ್ಲಿಗೆ ಅಟ್ಲದಾರೆ ಬತ್ತದ ಅಟ್ಲ ಮಲ್ತದ ಪೋಪೇರು ಅಡ್ಬಗದ ಉಪಚಾರ ಆರೇ ಮಲ್ಪಡು ಏನ್ ಜನ ಜೋಕುಲಾರಿಗೆ ನಿಗುಲು ಒಟ್ಟು ಎಂಕುಲು 4 ಜನ ಜೋಕು 2 ಜನ ಆನಲು 2 ಜನ ಪೊಣ್ಣು ಐದು ಜನ ಮೆಗ್ಗೆ 6 ಪಲಿಮಾರ ಸ್ವಾಮೀಜಿ ಅಂದ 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 ಬೊಕ್ಕೊಂಜಿ ತಂತ್ರಿಲ್ಲ ಆರಡ ಕಡೆ ಕೇಂಡೆ ಈ ಆರೋಗ್ಯ ಒರಿಪಾಡು ನಂಜಿ ಗಾದೆನೆ ಉಂಡು ಸೀಕ್ ಬತ್ತಿನಿರ್ದು ಅಕ್ಕ ಮರದು ಅಲ್ಲಿ ನೆಡ್ದು ಸುರುಟೈಗೆ ಬೋಟ್ನ ವ್ಯವಸ್ಥೆ ಅಲ್ಪಡು ಅಂಚ ಹತ್ರ ನಮ್ಮ ಆಯುರ್ವೇದನ ಗಿಡಮೂಲಿಕೆ ಮರದಲ್ಲಿ ನಾರ್ದಲ ದೆತನ ಅಂತೆರದು ಮೇಲೆ ನಿಕಲೆಲ್ಲ ಕೊರುವಂತೆರ ಅದಾಗುತ್ತೆ ಎಂಗ್ಲಂಡ್ ಮಾಮೂಲ ಅದು ಮಾತ್ರ ಈ ಶುಂಠಿ ರಸ ಈ ಇಂಚಿತ್ತಿನ ಕೆತ್ತ ಕಸಾಯಲು ಮೂಲ ಆರೇ ಗೊತ್ತಿತ್ತು ಅಂತಾರ ಕೆಲವು ಕೆತ್ತ ಎಂಕ್ಲೆ ಮಾತ್ರ ಧೈರ್ಯ ಅಜ್ಜಿ ನಾನು ಹೊಸತ ಕಾಯಿಲೆ ಪೋಪುಣೇರ್ ದೆಚ್ಚ ಕಾಯಿಲೆ ಸೇರ್ ಹೊಸದ್ ಬರ್ಪಿನ ಆಯ್ತವ್ರ ಬೊಕಲ ಆರ್ನ ದಾದ ಬಣ್ಣಂದ ಮೈನ್ ಯಾನ ತೆರಿಯೊಣ್ಣಲ್ಕ ಆರ್ನ ಕಾಯಿಲೆಗೆ ಮಲ್ಲ ಮರ್ದ ಬಣ್ಣಗ ಉಪವಾಸ ಆರು ಆರೆ ಅವು ಅಮ್ಮೇರ್ಲಂಚೆನೆ ಮೇರ್ಲಂಚೆನೆ ದಾಳಂಡಲ ತೀರಿಜಿಯಿಂದ ಆನಂದಾಂಡ ದಾಳ ತೆತ್ತೊಡು ಬ್ಲ್ಯಾಂಕ್ ಬದಲು ಒಂದೊಂಜಿ ನಮ್ಮ ಮಾತೆಲ್ಲ ಕಿಬಿ ಕೊರಡಾಯನ ಚಿತ್ರ ಸಂಗತಿ ಎತ್ತೋ ಜನ ಉಪವಾಸ ಕೊಲಿಬಿಟ್ಟು ದಾದನ ಆಪುಂಡು ದಾದನ ಸೀಕ್ ಬರ್ಪುಂಡು ನೆನ್ವೇರು ಬರ್ಪಿನ ಸೀಕಲ್ ಪೋಪುಣೊಂದು ತಂತ್ರಿಲೆ ಪನೊಂದುಲ್ಲೇರು ಕಿನ್ ಖಂಡಿತವು ಐದವರ ಯುಕ್ತಾಹಾರ ವಿಹಾರಸ್ಯ ಅಂದ್ ಬಂದ ಗೀತೆಡು ಬಣ್ಣಲ್ಕ ಎಡ್ಡ ಆಹಾರದ ಒಂಜಿ ಕಂಟ್ರೋಲ್ ಒಂದು ಇತ್ತನುಂದಾನಂದ ಅಂಡ ಕಾಯಿಲೆ ಖಂಡಿತ ಬರ್ಪೂಜಿ ಬಣ್ಪಿನಗೆ ಹೆಂಗಲ್ಲ ಅಮ್ಮೇರ್ಲ ಅಮ್ಮಲ ಇರುವೇರ್ಲ ಈಗ ಉದಾಹರಣೆ ಖಂಡಿತ ಅಮ್ಮೇರೆ ಅಂಡಲ ಕಡೆಗಾಲೋಗು ಒಂಚೂರು ಎಂಕಲ್ಲ ಬಲಾತ್ಕಾರೋಗೋಸ್ಕರ ಒಂದೆರಡು ಮಾತ್ರ ತಿನ್ನೊಂದಿತ್ತೆ ಮೇರೆ ಓವು ಬಲಾತ್ಕಾರ ನಡಪುಜಿ ಓವು ಎಲ್ಲ ಕೇಣುಜೇರಿ ಆರೆ ಉಪವಾಸ ಉಂಡು ಉಪವಾಸನೇ ಮಲ್ಪುಂಡು ಖಂಡಿತ ಆ ಉಪವಾಸದವರ ಆರ್ನ ಕಾಯಿಲೆ ಕಪ್ಪೋತು ಖಂಡಿತ ನಿಶ್ಚಯ ಆಯ್ತು ರಡ್ಡು ಪಾತ್ರ ಅಂಚನೆ ತಂತ್ರ ಪಾತ್ರ ಊರಿಗೆ ಅರಸನ್ನಾಂಡಲ ಅಪ್ಪೆಗೆ ಮಗೇನೆ ಬಲ್ನಾಗ ಇರ್ ಮಲ್ಲ ತಂತ್ರಿಲು ಕಲ್ಪರೆ ಉಪ್ಪುನ ದಾಲೆ ಜಿಂದನ ನಾಂಡಲ ಅಪ್ಪೆರ್ದು ಕಲ್ತಿನ ಅಂಚಿತನ ಕೆಲವೊಂದು ಸಂಗತಿ ಆರ್ದು ಪಣ್ಣಗ ಎಂಗ್ಲೆ ಈ ಬತ್ತಿನಾಗ್ಲೇನು ಉಪಚಾರ ಮಲ್ಪುಣ ಅವು ಕಲ್ಪರೆ ಅಂತಾರೆ ಜಾಬಣ್ಣಿಂದ ಅಂಡ ಒವ್ವ ಒಂಜಿ ಟೈಮಿಡು 6 ಟೈಮಿಡು ಜನ ಬತ್ತೇರಡ ನಂಗೆ ಕೆರೆಕೆರೆ ಆಪುಂಡು ಒಕ್ಕಡೆ ವೈಕ್ ಬತ್ತೇರಂದು ಆರಿಗೆ ಅವು ಇದ ಒಂಜಿ ಖುಷಿ ಐಟ್ಲ ಒಂಜಿ ಖುಷಿ ದೇವರ ಧ್ಯಾನ್ ಅವೇನು ಆರಡ ಅವು ಕಲ್ಪರೆ ಇತ್ತೇನೆ ಬತ್ತಿನ ಹಾಕಲೆಗೆ ಪೂರ ಒಂಜಿ ಒಂದು ಅಲ್ಪುಣ ಇತ ಹೆಂಗಲ್ಲ ಇದ್ದ ಇಲ್ಲಿಂದ ಆನಂದ ಅಂಡಲ ಎಂಗ್ಲ ಕಾಂಡೆ ಬಾಗಿಲು ಜೊತೆ ಬುಡಿಯಾಡ ಬೊಕ್ಕ ರಾತ್ರಿ ಮಟ್ಟ ಎಂಗ್ಲ ಬಾಗಿಲು ಪಾಡು ಅಂಚ ಇದಿಂದ ಅಂಡ ಬಾಗಿಲು ಪಾಡ್ದು ಒಂದು ಏರು ಬತ್ತಿರ್ದಲ್ಲ ಈಗ ಸ್ವಾಗತ ಅವು ಆರ್ನನೆ ಅವು ಒಂಜಿ ಕ್ರಮ ಬೊಕ್ಕ ಆ ಕಷ್ಟಗಾಲೊಡ್ಲ ಏರೆಗಲ ಒಂಜಿ ಬಾಜಲು ಕೊರಂದ ಪಿರ ಕಳಪುರ್ದಿನ ಇಜ್ಜೇಜ್ ಐದಾವ್ರ ಆರೆಗೆ ಇನಿಗಲ ಆರೆ ಮಲ್ಪರ ಆಪುಂಡ ಇಜ್ಜ ತೀರುಂಡ ಇಜ್ಜ ಅಂದವು ಬೇತ ನಿಖಿಲ ಪೂರ ಬತ್ತಿನಾಗಿಲ್ಲ ಒಂಜಿ ಕಾಪಿ ಬೋರ್ಡ ಏರು ಬತ್ತಿನಲ್ಲ ಗೇಣು ನಿಗುಲ ಆರು ಕೊರ್ಪೇರ್ನ ಕಾದುಗುಲ್ಲಿ ಅರ್ಧ ಬರ್ತಾ ಇಜ್ಜಿ ಅಂಡ ಆರ್ನ ಆ ಬ್ಲಡ್ ರಕ್ತೊಡೆ ಒಂಜಿ ಅತಿಥಿ ಸತ್ಕಾರ ಪಣಿಪಿನ ಗುಣ ಅವು ಸೇರ್ದಂಡಾರೆ ಅಂಚೆತ್ತನ ತಂದ್ರಲ್ಲ ಇರ್ ನಮ್ಮನ ಬಗೆಟ್ ಬೊಡ್ತಿನಾಥ ಮಾಹಿತಿಲೇನು ಕೊರಿಯರು ಖಂಡಿತವಾದ್ಲ ಒಂಜಿ ಪಾತೆರನೆ ಉಂಡು ಹಿರಿಯರನ್ನ ಬದುಕು ಬಂಡ ಒಂಜಿ ಬುಡುಪದೀತಿನ ಪುಸ್ತಕದ ಲೆಕ್ಕ ನಮ್ಮ ಇಲ್ಲೇ ಪ್ರಾಯದಕ್ಕಲೆ ಬೋಡ್ತಿನಾಥ ಕಲ್ಪರೆ ತಿಕ್ಕೊಂಡು ಕಸ್ತೂರಿ ಅಮ್ಮನ ಬಗೆಟ್ಲ ಬೋಡ್ತಿನಾಥ ಕಲ್ಪರೆ ತೂಪಿಂಚಿತಿನ ಬಂದಲೆ ತಿಕ್ಕು ಬಂದು ಪನೊಂದು ಇರಿಗೆ ಮಾಹಿತಿ ಕೊರ ನಿಕ್ಕ ಸೋಲ್ಮೇಲೆ ಆರೋಗ್ಯ ವಿಶೇಷನೇ 6 ಎಂಕ್ಲ ಇದೆ ಆನೆ ಸ್ಕೂಲ್ ದಿಂಚಲ ತೀರಂದಿನಾಲ ಅಂಚ ಏನನ್ನು ಹೆಚ್ಚು ಕೆಲಸ ಮಲ್ಪರ್ನೆ ಬಿಡ್ತಿದ್ದೀರಾರು ಇತ್ತ ಮಾತ್ರ ಹೆಂಗೆ ಜವಾಬ್ದಾರಿ ಆರೆಗೂ ಪ್ರಾಯ ಏನಿಟ್ಟು ಈ ಜಡ ಆರೇ ಮಲ್ತೊಂದಿತ್ತು ಆನಂಚ ಹೆಲ್ಪ್ ಆರೆಗ 86 ನಂಗೆ ಗೊತ್ತಾಪುಂಡ ಅಂಡ ಆರೆಗೆ ಗೊತ್ತಾಪುಜಿ ಆರೆಗೆ ನಡಪ್ತು ಇತ್ತ ಬೊಕ್ಕದಾಲ ಮಲ್ಪರ್ತೀರುಜ ಅಂಡ ಪೂರ ಮಲ್ತೆ ಪಂಪಿರತಿ
ಇತ್ತೆ ಎಂಗ್ಲ ಆರೆ ಕೊಂಚ ಬಂಜಿಗೆ ಮಲ್ತ್ಕೊರ ಐತೆ ಆರೋಗ್ಯದ ದಾಲ ತೊಂದರೆ ಇದ್ದಂತೆ ಎಂಗ್ಲ ದಾಲ ತೊಂದರೆ ಯಪ್ಪ ವರ್ಷ ಗೊರ ಜ್ವರ ಒಂಚೂರು ಬತ್ತುಂಡ ಮನಿಪನೆ ತೆಪ್ಪುರು ಕಲಕ್ಕುವರು ಅದಿಲ್ಲದ ಪೂರ ಕೆಲಸ ಮಲ್ತೊಂದಿತ್ತೇರು ಕಂಡದ ಇತ್ತು ಬರಿಪುನ ಪೆತ್ತದ ಎರುಕುಳಿತ್ತು ಯಾನ್ ಬನ್ನಗ ಪೂರ ಮಲ್ತೊಂದಿತ್ತೇರೆ ಆರೆನ್ನೆ ಅಂದರೆ ಎಂಗ್ಲಾರ್ನ ಒಂದು 10 ಈ ಥರ ಮಲ್ಪರ ಅಪ್ಪಿಚ್ಚಿ ಯಾನ್ ತೂದು ಕಲ್ಪೊಡು ಒಣ್ಪಿ ದಾದೊಂಡು ಮಲ್ಪರ ಏರ್ಲ ಕಲ್ಪೊಲಿ ದಾಲ ಕಷ್ಟದ ಕೆಲಸ ಹತ್ತು ಏರ್ಲ ಮಲ್ಪೀರು ಒಣ್ಪೀರು ಪಂಡ ಅಟಿಲ್ ಮಲ್ಪನಾಗಲ್ಲ ಈ ಎಂಚ ಮಲ್ತು ಪಾಡು ಮಲ್ಲೇಜಿ ತುಕ ಸರಿ ಹಾಕೊಂಡು ಹೋಗ್ಲ ಹೆಂಗೆ ಪಂಡು ಕೊಡ್ತೀನಿ ಆರು ಮಲ್ಪಿನೇನು ತೂದಿ ಅನ್ ಮಲ್ಪು ಅಂಚನೆ ಕಲ್ತೀನಿ ನಾನು ಅಂದು ಎಂಚಿನ ಪಾಡು ಇருந்து ತೂದು ಮಲ್ಪು ಆರು ಕಂಡಾಗ ಪೂರ ಪಿದಾಯದ ಕೆಲಸ ಮಲ್ತೊಂದಿತ್ತೇರು ಉಲಾಯದ ಕೆಲಸ ಮಲ್ತೊಂದಿತ್ತೇರು ಬೊಂಡ ನಟ್ಟಿಗೆ ಜನ ಕಡಿಮೆ ಅಂಡ ನಟ್ಟಿಗ್ಲ ಸೇರೊಂದಿತ್ತೇರು ಬಾರ್ ದರ್ಪರ್ಲ ಕೈ ದರ್ಪರ್ಲ ಸೇರೊಂದಿತ್ತೇರು ಪೂರ ಅಪ್ಪನಾಗ ಉಲಾಯ್ದು ಹೆಂಗ್ಲೈತೇನು ಕಾಪಿ ಮಲ್ತು ಪೂರ ಆರೆ ಚಾ ಕಾಪಿ ಪೂರ ಮಲ್ತುಕೊಂಡ ಸರಿ ಆತೆ ಒಕ್ಕ ಏನಾನ ಒಯ್ಕಲ ನಿಕ್ಕು ದೊಂಬು ಪೋದು ಗೊತ್ತಿದ್ದಿ ಇಲ್ಲಡೆಕುಲ್ಲೊಂದು ಒಣದಿ ಯಾನ್ಕೆ ಎಲ್ಲಿರ್ದಿಂಜ ಪೋದು ಗೊತ್ತಿಜ್ಜಿ ಅಂಕ ಅಂಚಾರು ನಾನು ಹೆಚ್ಚಿ ಆ ಕೆಲಸ ಪೂರ ಬೋರ್ಚಿ ಒಳ್ಳೆಯದು ಮಲ್ಪು ಯಾವು ಪೋಡಿಗೆ ಹಾಕೊಂಡು ಐಕೆ ಒಂತ ಪೊರ್ತಿ ಹೆಂಗ್ಲು ಬಾಕಿಲಿ ಪಾಡ್ದು ಬಿಡ್ಪಾರೇನು ಪಿದೆ ಬರ ಹೊಡ್ಪಿಜ ಮಧ್ಯಾಹ್ನ ಹೆಂಗ್ಲಿಗೆ ಒಂದು ಜಪ್ಪೊಡುಂದ ಅಂಡಲ್ಲ ಏನು ಕೀಲ್ ತಿಕ್ಕಾದು ಹೊಡ್ಪಿನಿ ಒಲ್ಲೈತೆ ಅಂಚೆ ಪೋಪುಜೇರಿ ಆಂಡಲ್ಲ ಒಲ್ಲ ಪೋರ್ದು ಒಲ್ಲ ಬೂರಿಯರ್ಡ ಅಂದು ಬೂರಿಜರ್ ಆರ್ನ ಜಾಗ್ರತೆ ಎಂಕ್ಲಜಿ ಆನೊಂದು 4 ಸರ್ತಿ ಪುರ್ದು ಫ್ರ್ಯಾಕ್ಚರ್ ಆತಂಡ ಆರೆಗೆ ದಾಲೆ ಇತ್ತು ಮಟ ಆತಿಚ್ಚಿ ಐಟು ಪೂರ ಗಟ್ಟಿ ದೇವ್ರ ನಡಬರ್ದು ಮೇರ್ ಬಣ್ಣಕ್ಕೆ ನೀವು ಬತ್ನಾಗ್ಲೆ ಒಂಜಿ ಪೊರ್ಲುಡ ಮಲ್ತು ಪಾಡೋಣ ಅವು ಪುರ ಏನ ಆರ್ಡ ಕಲ್ತದೆ ಏರ್ ಬತ್ತನೆಲ್ಲ ಬೇಜಾರಿಜ್ಜಂದು ಆ ಪೊರ್ತು ಒಂಜಿ ಮಲ್ತು ಪಾಡು ಸಾಧ್ಯ ಸೌಖ್ಯ ಇತ್ತು ಸೌಖ್ಯ ಒಂಜಿ ಪೋಡು ಆರೋಗ್ಯ ಹೆಂಗೆ ಕಾರಣದ ಆರೋಗ್ಯದ ಆಲತ್ತಿ ಹೆಂಗೆ ಅವು ಹೆಂಗೆ ಅಂಚದಾಲ ಪಂತಿನೇ ಇಜ್ಜಾರ ಆರು ಮಲ್ತಿನೇನು ತುದಿ ಅನ್ಲ ಮಲ್ಪು